ಶಾಂತಿ. ಮುರಳಿ ದಿನಾಂಕವಾದಂದು 27/6/26 ಬೊಳ್ಪದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಚೋಕ್ಲೆ ನೆನೆಪುರ್ದು ಆತ್ಮರೂಪನ ಕೊಳಕುದೆತ್ತೊಂದು ಪೋಲೆ ಆತ್ಮ ಏಪ ಸಂಪೂರ್ಣ ಪಾವನಾಪನೋಪಗ ಇಲ್ಲಗ ಪೋಲಿ. ಪ್ರಶ್ನೆ: ಈ ಅಂತಿಮ ಜನ್ಮಡು ಬಾಬನವ ಡೈರೆಕ್ಷನ್ ಪಾಲನೆ ಮಲ್ಪನಿಟ್ಟು ಜೋಕ್ಲನ ಕಲ್ಯಾಣ ಉಂಡು. ಉತ್ತರ: ಬಾಬಾ ತಿರಿಪೇರು ಮಧುರ ಜೋಕ್ಲೆ ಈ ಅಂತಿಮ ಜನ್ಮಡು ಬಾಬರದು ಪೂರ್ಣ ಆಸ್ತಿಂದ ತನ್ಲೆ ಬುದ್ಧಿನು ಪಿತೈಗ್ ತಿರಿಕೆರೆ ಬುರುಚಿ ವಿಷನು ಬುರ್ದು ಅಮೃತನು ಬರಲೆ. ಈ ಅಂತಿಮ ಜನ್ಮಡು ಎನಿಕಲು ಅಜ್ಪತ್ತ ಮೂಜಿ ಜನ್ಮದ ಅಭ್ಯಾಸ ಪಾಡೋಡು ಆಯ್ನದವರು ರಾತ್ರಿ ಪಗಲಿ ಪರಿಶ್ರಮ ಮಾಡ್ತದ ದೇಹಿ ಅಭಿಮಾನಿಯಾಲೆ. ಓಂ ಶಾಂತಿ. ಓಂ ಶಾಂತಿ. ಶಾಂತಿಧಾಮ ವಿಶ್ರಾಮಪುರಿಯಾದುಂಡು. ಈ ಪ್ರಪಂಚದ ಮಾತೆಲ್ಲ ಸುಸ್ತಾದುಳ್ಳಿರು ಎಂಗುಲು ಎಂಗುಲ್ನ ಸುಖ ಧಾಮಗೂ ಕೋಡು ಬಂದು ಮಾತೆಲ್ಲ ಇಷ್ಟ ಮಾಡ್ಪೇರು. ಈ ಪ್ರಪಂಚ ಏರೆಗ್ಲ ಎಡ್ಡೆದುಂಡು ಆಪುಜಿ ಸ್ವರ್ಗನು ತೂವೊಂದುಳ್ಳಿರಂದು ತನ್ನ ನರಕದ ಕಡೆ ಮನಸ್ಸು ಎಂಚ ಪೋಪುಂಡು. ಬಾಬಾ ಬೇಗ ಈ ದುಃಖದ ಪ್ರಪಂಚದ್ದು ಲೆತೊಂದು ಪೋಲೆ ಬಂದು ಪನ್ಪೇರು. ಇಂದೊಂತು ಚೀಚಿ ಪ್ರಪಂಚ ಆದುಂಡು. ದೆತ್ತ ಪುದರೆ ಭೂತದ ಪ್ರಪಂಚ ನರಕ ಬಂದು ಬಾಬಾ ತೀರಿಪವಿರು. ಇದು ದಾಲ ಎಡ್ಡೆ ಅಕ್ಷರವಾದುಂಡೆ. ಆ ದೇವತೆನ ಪ್ರಪಂಚವಲ್ಪ ಈ ಭೂತದ ಪ್ರಪಂಚವಲ್ಪ. ಈ ಭೂತದ ಪ್ರಪಂಚದ ಮಾತೆಲ್ಲ ಸುಸ್ತಾದ ಬರ್ತಿರು ಅಂಡ ಏರ್ಲ ಪೆರ ತಿರುಗದ ಪೈರ ಸಾಧ್ಯ ಹೆಚ್ಚಿ ತಮೋ ಪ್ರಧಾನ ಪಾಪ ಪತ್ತದ ಬರ್ತುಂಡು. ಆ ಪಾಪನ ಆತ್ಮರ್ದು ಪಿದೈದಿಪ್ಪಡು ಐಕಾದೆ ಪುರುಷಾರ್ಥ ಮಲ್ತೊಂದುಲ್ಲರು. ಏರಿ ಎಡ್ಡೆ ಪುರುಷಾರ್ಥಿ ಆದುಲ್ಲಿರೋ ಅಗ್ನ ಸ್ಥಿತಿ ಮಸ್ತಿ ಎಡ್ಡೆ ಅದುಪ್ಪುಂಡು. ಈ ಭರತ ಪ್ರಪಂಚ ಸಮಾಪ್ತಿಯರುಂಡು. ನನ್ನ ಕೆಲವೇ ದಿನಕ್ಕೂ ಉಂಡು. ಓಡಿ ಮುಟ್ಟ ಬಾಬಾ ಪಿರ ತಿರುಗದಲ್ಲಿ ತಂದು ಪೋಪುಚಿರೋ ಅಡೆ ಮುಟ್ಟಗ್ಲ ಏರ್ಲ ಪಿರ ತಿರುಗದ ಪೈರ ಸಾತಿ ಇಚ್ಚಿ ಪ್ರಪಂಚದ ಮಸ್ತ್ ದುಃಖ ಉಂಡತ್ತೆ. ಇಲ್ಲಲ್ಲ ಸಹ ಉವಾಂಡಲೊಂಜಿ ದುಃಖ ಒಪ್ಪುಂಡು. ನೀಗ್ಲು ಜೋಕ್ಲನ ಹೃದಯಡುಂಡು. ಬಾಬಾ ಎಂಕ್ಲೆನ್ ದುಃಖರ್ದು ಉಡುಪೇರ ಬೈದೇರು. ಏರು ಮಸ್ತ್ ಎಡ್ಡ ವಿನಿಶ್ಚಯ ಬುದ್ಧಿ ದಕ್ಲಾದುಪ್ಪೇರು. ಅಕ್ಲು ಬಾಬನ ನೆನಪುಲ್ಲ ಮರಪೇರ ಸಾಧ್ಯನೇ ಇಚ್ಚಿ. ಅರೇನು ಸರ್ವಿರ್ನ ದುಃಖ ಹರ್ತ ಬಂದು ಲೆಪ್ಪೇರು. ಜೋಕುಲೆ ಬಾಬನ ಗುರುತು ಮಲ್ಪರು. ಒಂಜಿ ವೇಳೆ ಮಾತ್ರಲ್ಲ ಗುರುತು ಮಲ್ತಿರಂದಿತ್ತಂಡ ಇದೊಂಜಿ ಮನುಷ್ಯರು ಒಲ್ಪ ಕೊಳ್ಳುವರು. ಇಂದು ಹೈರೆ ಸಾಧ್ಯ ಚೈನಿಡ್ದವರ ಡ್ರಾಮುಡು ಯುಕ್ತಿ ರಚನೆ ಆದುಂಡು. ಏರು ಶ್ರೀಮತಿಲಕ ನಡಪಿರೋ ಅಕ್ಲು ಶ್ರೇಷ್ಠ ಪದವಿಯನ್ನು ಪಡಪಿರು. ಅವಂತೂ ಸರಿಯತ್ತೆ. ಶಿಕ್ಷೆಯನ್ನು ಅನುಭವಿಸಿದ ಶಾಂತಿ ಧಾಮುಗ ತನ್ನ ಪಾವನ ಪ್ರಪಂಚಕ್ಕೂ ಬಿದರ್ದು ಹೋಗಿರು. ಅನ ಶ್ರೇಷ್ಠ ಪದವಿಯನ್ನು ಪಡೆಯರೆ ಪುರುಷಾರ್ಥ ಮಲ್ಪಡಾಪುಂಡು. ನನಂಜಾದುಂಡು ಪಾವನ ಒಂದೇ ಪಾವನ ಪ್ರಪಂಚಕ್ಕೂ ಏರ್ಲ ಪರ ಸಾಧ್ಯ ಇಚ್ಚಿ. ಇಂಚಿನಕ್ಲು ಜ್ಯೋತಿ ಜ್ಯೋತಿರ ಸಮಾವೇಶರು ಪಿರ ತಿರುಗದು ಪೋಯಿರು ಬಂದು ಪನ್ಪೇರು. ಅಣ್ಣಿಂದು ಸಾಧ್ಯ ಇಚ್ಚಿ. ಏರು ಸುರುಸುರುಕು ಸೃಷ್ಟಿ ಬೈದೇರು. ಲಕ್ಷ್ಮೀನಾರಾಯಣರೇ ಪಿರ ತಿರುಗುದು ಪೋಯಿ ಬಂದಿತ್ತನ ಬೇತೆ ಏರು ಪಾರೆ ಸಾಧ್ಯ. ಆರ್ನವೇ ಅಕಲ್ನವೇ ಇತ್ತೆ 84 ಜನ್ಮಲು ಪೂರ್ಣ ಆದುಂಡು. ಇತ್ತೆ ಪಿರ ತಿರುಗದು ಪಯರೆ ತಪಸ್ ಮಲ್ತೊಂದುಲ್ಲೆರ್. ಮಾತೆರ್ಲ ಒರಿ ಬಾಬನೆ ಓ ಗಾಡ್ ಫಾದರ್ ಓ ಮುಕ್ತಿದಾತ ಪಂದ್ ಲೆಪ್ಪುವೆರ್. ಆರೇ ಗಾಡ್ ಫಾದರ್ ಆದುಲ್ಲೆರ್. ದುಃಖ ಅರ್ಥ ಸುಖ ಕರ್ತೆಲ ಆದುಲ್ಲೆರ್. ಕೃಷ್ಣ ಅತ್ತಂಡ ಬೇತೆರನಾಂಡಲ ಲೆಪ್ಪುವೆರೆ. ಕ್ರಿಶ್ಚಿಯನ್ನರುಪ್ಪಡು ಮುಸಲ್ಮಾನರುಪ್ಪಡು ಮಾತೆರ್ಲ ಓ ಗಾಡ್ ಫಾದರ್ ಪಂದೇ ಲೆಪ್ಪುವೆರ್. ಆತ್ಮ ತನ್ನ ಬಾಬನ ಲೆಪ್ಪುಂಡು. ಬಾಬಾ ಬಂದು ಲೆಪ್ಪುವೆರ್. ಐದವರ ಎಂಕುಲು ಮಾತೆರ್ಲ ಆತ್ಮಲು ಬಂದು ಅಪಗ ತೆರಿಯುನರು. ಆತ್ಮಲ ಸಹ ಒಂಜಿ ವಸ್ತು ಅತ್ತೆ. ಆತ್ಮ ಓವಿ ಮಲ್ಲ ಗಾತ್ರ ಇಚ್ಚಿ. ಆ ಒಂಜಿ ನಕ್ಷತ್ರ ಮಸ್ತು ಸೂಕ್ಷ್ಮ ಆದುಂಡು. ಎಂಚ ಬಾಬುಲ್ಲಿರೋ ಅಂಚನೆ ಆತ್ಮನ ಸ್ವರೂಪಲುಂಡು. ಈ ಬಾಬನ ಮಹಿಮೆಯನ್ನು ಪನ್ಪರು. ಆರು ಸಾತ್ವಿಕ್ ಜ್ಞಾನ ಪಂಡ ಸಚ್ಚಿತ್ ಜ್ಞಾನ ಸಾಗರ ಆನಂದ ಸಾಗರ ಆದುಲ್ಲೆರ್. ನಿಕುಲ ಆತ್ಮಲ ಸಹ ಆರ್ನ ಸಮಾನ ಆದುಪ್ಪಾರು. ನಿಕಲ ಬುದ್ಧಿ ರೀತಿ ಇಡೀ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಜ್ಞಾನ ತೆರೆದುಂಡು. ಬೊಕ್ಕೋವಿ ಮನುಷ್ಯ ಮಾತ್ರ ಎರೆಗಳ ತೆರೆದಿಜಿ. ಇಡೀ ಭಾರತ ವಿದೇಶನು ನಾಡ್ದು ತೂದು ಏರೆಗಳ ಗೊತ್ತಿಚ್ಚಿ. ಪಂಡ ಇಡೀ ಭಾರತ ವಿದೇಶನು ನಾಡ್ದು ತುಲೆ ಏರೆಗಳ ಗೊತ್ತಿಚ್ಚಿ. ಆತ್ಮ 84 ಜನ್ಮನು ಅಭಿನಯ ಮಲ್ಪುಂಡು. 84 ಲಕ್ಷ ಅಂತೂ ಅಸಾಧ್ಯವಾದುಂಡು. 84 ಲಕ್ಷ ಜನ್ಮನು ಏರ್ಲ ವರ್ಣನೆ ಮಲ್ಪರೆ ಸಾಧ್ಯ ಇಚ್ಚಿ. ನಿಕುಲೆ ನಿಕಲ್ನ ಜನ್ಮನು ತೆರಿಯುವಂತಿಜರು ಯಾನೆ ತೆರಿವೆ ಬಂದು ಬಾಬಾ ತೆರಿಪವರು. ಅಕ್ಲು ಮಾತೆರ್ಲ ಕೇನೊಂದು ಇತ್ತೆನ್ನುವ ಸಹ ಕಲ್ಲು ಬುದ್ಧಿದ ಅಕ್ಲು ಅರ್ಥನೆ ಮಲ್ತೊಂಜೇರು. 84 ಲಕ್ಷ ಜನ್ಮಲು ಬಂದು ಎಂಚ ಪಂಡ ಸಾಧ್ಯ. ಎಂಗ್ಲು ಬ್ರಾಹ್ಮಣರು ಬಂದಿತ್ತ ನಿಕುಲು ತೆರಿಯೊಂದರು. ಎಂಗ್ಲು 84 ಜನ್ಮನು ಪಡೆತ ಬ್ರಹ್ಮಲ ಸಹ ವಿಷ್ಣುಲ ಸಹ 84 ಜನ್ಮಗಳನ್ನು ಪಡೆತೇರು. ಬ್ರಹ್ಮ ಸೋ ವಿಷ್ಣು, ವಿಷ್ಣು ಸೋ ಬ್ರಹ್ಮ, ಲಕ್ಷ್ಮೀನಾರಾಯಣರು 84 ಜನ್ಮನು ಪಡೆದು ಬ್ರಹ್ಮ ಸರಸ್ವತಿ ಆದುಲ್ಲೇರು. ಇದು ಸಹ ತೆರೆಯುನಂಚಿನ ಪಾತ್ರ ಆದುಂಡತೆ. 5000 ವರ್ಷದ ಬೊಕ್ಕ ಬತ್ತದು ಕೂಡ ತೆರಿಪವೆ. 5000 ವರ್ಷದ ಚಕ್ರ ಆದುಂಡು. ಇತನಿಗ್ಲಿಗೆ ವರ್ಣದ ರಹಸ್ಯ ತೇರಿದಂಡು, ಅಂಶ ಸೋದ ಅರ್ಥಲ ಸಹ ತೇರಿದಂಡು. ಎಂಗ್ಲ ಆತ್ಮ ದೇವತೆ ಆದುಲ್ಲ. 5 ಬೊಕ್ಕ ಕ್ಷತ್ರಿಯ ಎಂಕುಲೆ ವೈಶ್ಯ ಶೂದ್ರರಾದುಲ್ಲ. ಈತೀತಿ ಜನ್ಮలను ಪಡಪ. 5 ಬೊಕ್ಕ ಎಂಕುಲೆ ಬ್ರಾಹ್ಮಣಪ್ಪ. ಬ್ರಾಹ್ಮಣರ ನಾವು ಇದು ಒಂಜಿ ಜನ್ಮ ಆದುಂಡು. ಇದು ನಿಕ್ಲ ವಜ್ರ ಸಮಾನ ಜನ್ಮ ಆದುಂಡು. ಬಾಬಾ ತಿರುಪೈರಿಂದ ನಿಕ್ಲ ಉತ್ತಮವಾದ ಶರೀರ ಆದುಂಡು. ದೇರ್ದು ನಿಕ್ಲು ಸ್ವರ್ಗದ ಆಸ್ತಿನ ಪಡೆಪರು. ಆಯ್ನದವರ ಈತೆ ಬೇತೆ ಹೂವೆ ಕಡಲ ತಿರುಗಿರಬಲ್ಲಿ ಜ್ಞಾನಾಮೃತನ ಪರ್ಲೆ ಅವಶ್ಯವಾದ 84 ಜನ್ಮವನ್ನು ವಿತಮ ಬಂದು ತೆರೆದು ಬರ್ಕೊಂಡು ಸುರುಕು ನಿಕ್ಲು ಸತ್ಯಗುಟ್ಟು ಸತೋ ಪ್ರಧಾನ ಆದಿತ್ತರು. 5 ಬೊಕ್ಕ ಬೊಳ್ಳಿ ಮಿಶ್ರಣ ಅಂಡ ಲೆಕ್ಕೊಂದು ತಿಳಿಪವರು. ಈತೆ ಸರ್ಕಾರ ಸಹ ಹಾಕಿ ಪನ್ಕೊಂಡು ಬಂಗಾರಡು ಈತ ಮಿಶ್ರಣವನ್ನು ಬೆರೆಸದು ಬೆರೆಸಲೆ ಪಂಡು ಪಣ್ಣದು 14 ಕ್ಯಾರೆಟ್ ಬಂಗಾರನ ಪಾಡೊಂಡೆ. ಬಂಗಾರಡು ಲೋಹ ಬೆರಕೆ ಆದುಂಡು. ನೇನು ಭಾರತದಾಗಲು ಅಪಶಪ್ನ ಬಂದು ತೆರೆಯುವರು. ಮದ್ಮೆ ಮಲ್ಪೇರು ಪಂದಿತ್ತನ ಸಂಪೂರ್ಣ ಅಪ್ಪಟ ಬಂಗಾರನ್ನು ಪಾಡುವರು. ಬಂಗಾರದ ಮಿತ್ತು ಸಹ ಭಾರತವಾಸಿಗಳಿಗೆ ಮಸ್ತ್ ಪ್ರೀತಿಯುಂಡು. ಭಾರತದ ಪಾತ್ರವನ್ನು ಕೇನೊಡ್ಚಿ ಸತ್ಯಗೊಟ್ಟು ಬಂಗಾರದ ಮಹಲ್ಲಿತ್ತಂಡು. ಪಂಡ ಭಾರತದ ಪಾತ್ರವನ್ನು ಕೇನೊಚ್ಚಿ ಸತ್ಯಗೊಟ್ಟು ಬಂಗಾರದ ಮಹಲ್ಲಿತ್ತಂಡು. ಬಂಗಾರದ ಇಟ್ಟಿಗೆ ಹಿಡ್ದು ಮಲ್ತದಿತ್ತಂಡು. ಮುಲ್ಪ ಇಟ್ಟಿಗೆ ಮಸ್ತ್ ಉಪ್ಪುಂಡು. ಅಲ್ಪ ಬಂಗಾರ ಬೊಳ್ಳಿ ಜಾಸ್ತಿ ಉಪ್ಪುಂಡು. ಮಾಯ ಮಚ್ಚೇಂದ್ರನ ಗೊಬ್ಬು ತೋಚಿಪೈರು. ಆಯ ಬಂಗಾರದ ಇಟ್ಟಿಗೆ ತೂದು ತೂದು ದೆತೊಂದು ಪೋಕ ಬಂದು ಯೋಚನೆ ಮಲ್ಪೆ ತೀರ್ತುಗೆ ಜತು 2 ಇಂಚಿನ ಲಜ್ಜಿ ಎಂಚಿನ ಅಲ್ಪ ಸ್ವಲ್ಪ ಉಪ್ಪಡತ್ತೆ. ಜೋಕುಲು ತೆರಿಯುವ ರೀತೆ ಎಂಗುಲು ಕೂಡ ಸೊರ್ಗುಡು ಪೋಪ. ಒಂಜಿ ವೇಳೆ ಪತಿ ಅತ್ತಂಡ ರಾಂಡಲ ತೊಂದರೆ ಕೊರ್ಪೇರು ಬಂದಿತ್ತಂಡ ಪಾಪ ಉಲೈಗೆ ಗುಲಿಪಾಲು. ಎಂಗುಲು ಏಪ ಸುಖಧಾಮುಡು ಪೋಪ ಇತ್ತೆ ಬೇಗ ಯಾವು ಮಲ್ಪುಲೆ ಪನ್ಪೇರು. ಅಂಡ ಬೇಗ ಇಂಚ ಮಲ್ಪಾಡು. ಸುರುಕು ಯೋಗ ಬಲೋಡ್ದು ನಿಕ್ಲೆಡಪ್ಪನ ಕೊಳಕೊಂಡು ದೆತ್ತು ಕಾಪಾಡೋಡು. ನೆನಪದ ಯಾತ್ರೆ ಉಪ್ಪೋಡು ಬಂದ ಬಾಬಾ ಧೈರ್ಯ ಕೊರ್ಪೇರು. ಪತಿತ ಪಾವನೆ ಲೆಪ್ಪೇರು. ಸರ್ವೀರ್ನ ಸದ್ಗತಿಯತ್ತ ಉರಿಯಾದುಲ್ಲೇರು ಬಂದ ಗಾಯನ. ಇನ್ನು ಮಾತಲ ಮುಲ್ಪದ ಪಾತ್ರನೆ ಆದುಂಡು. ಅಕಾಸುರ ಬಕಾಸುರ ಮಾತ ಮುಲ್ಪದ ಸಂಗಮ ಸಮಯದನೆ ಆದುಂಡು. ಇಂದು ಅಸೂಯ ಪ್ರಪಂಚ ಆದುಂಡು. ಯಾನು ಕಲ್ಪ ಕಲ್ಪ ಸಂಗಮಡು ಬರ್ಪೆ ಬಂದು ಬಾಬಾ ತೆರಿಪರು. ಏಪ ಇಡೀ ವೃಕ್ಷ ಜಡ ಜಡಿ ಭೂತ ಸ್ಥಿತಿ ಆದುಪ್ಪುಂಡು. ಅಪಗ ಯಾನು ಬರ್ಪೆ ನಿಕ್ಲು ತೆರಿಯೊಂದರ ಸತ್ಯಗೊಟ್ಟು ಪ್ರತಿಯೊಂಜಿ ವಸ್ತುಲ ಸತೋ ಪ್ರಧಾನ ಆದಪ್ಪುನು. ಮುಲ್ಪ ಈ ತೊಂಜಿ ಪಕ್ಷಿ ಪ್ರಾಣಿ ಇಂಚಿನ ಮಾತಲ ಉಂಡು. ಅಲ್ಪ ಈ ತೊಂಜಿ ಪೂಜಿ ಮಲ್ಲ ವ್ಯಕ್ತಿನ ಕೈತಲ್ ಮಸ್ತ್ ಸ್ವಚ್ಛತೆ ಉಪ್ಪುಂಡು. ಅಕ್ಲು ಉಪ್ಪುನಂಚಿನ ಜಾಗ ಪೀಠೋಪಕರಣಗಳು ಮಸ್ತ್ ಎಡ್ಡೆ ಉಪ್ಪುಂಡು. ನಿಕ್ಲ ಸಹ ಆತು ಶ್ರೇಷ್ಠ ದೇವತೆ ಅಪ್ಪರು. ಅಲ್ಪ ಹೂವೆ ಚೀಚಿ ವಸ್ತುಲು ಪೆರ ಸಾಧ್ಯ ಇಜ್ಜಿ. ಮುಲ್ಪಂತು ಉಮಿಲು ಮಸ್ತ್ ರೋಗನು ಕನಪುಂಡು. ಬೊಕ ಮಸ್ತ್ ಕೊಳಕೊಪ್ಪುಂಡು. ಹಳ್ಳಿಡು ಈ ತೊಂಜಿ ಕೊಳಕೊಪ್ಪುಜಿ. ಮಲ್ಲ ಮಲ್ಲ ಪಟ್ಟಣಡು ಮಸ್ತ್ ಕೊಳಕೊಪ್ಪುಂಡು. ದಯಪಂಡ ಮಸ್ತ್ ಜನಸಂಖ್ಯೆ ಉಂಡು. ವಾಸ ಮಲ್ಪೆರೆ ಜಾಗೆ ಇಜ್ಜಿ. ಮನುಷ್ಯರು ಗಾಯನ ಮಲ್ಪೇರು. ಕನ ಕನ್ನೊಟ್ಲ ಬ್ರಹ್ಮ ವಿಷ್ಣು ಉಪ್ಪೇರು. ಬ್ರಹ್ಮನ ವಿಷ್ಣು ಅಪ್ಪೇರು. ಬ್ರಹ್ಮನ ಜೊತೆಟು ನಕ್ಷತ್ರವುಳ್ಳ ಸಹ ಉಂಡು. ಸತ್ಯಗುಟ್ಟು ಸುರುಕು ದೇವತೆಲ ಅಪ್ಪೇರೊಂದಿತ್ತಂಡ ಈ ತೊಂಜಿ ಜನ ಅಪ್ಪೇರು. ವೃಕ್ಷ ಏಪಲ ಎಲ್ಲಿ ಅದು ಉಪ್ಪುಂಡು. 5 ಒಕ್ಕ ವೃದ್ಧಿ ಆಪುಂಡು. ಸತ್ಯಗುಟ್ಟು ಮಸ್ತ್ ಕಡಿಮೆ ಸಂಖ್ಯೆ ಉಪ್ಪುಂಡು. ಚೀಪ ನೀರ್ದ ಸುದೆಕ್ಲು ಬರಿಟ್ಟು ವಾಸ ಮಲ್ಪೇರು. ಮುಲ್ಪ ಸುದೆಕ್ಲೆಡ್ದು ಎತ್ತೊಂಜಿ ಕಾಲುವೆಲು ದೆಪ್ಪೇರು. ಅಲ್ಪ ಕಾಲುವೆಲು ಉಪ್ಪೆರೆ ಸಾಧ್ಯನೆ. ಒಂಜಿ ಮುಷ್ಟಿದಾತಿ ಜನರು ಉಪ್ಪೇರು. ಅಕ್ಲೆಗಂತೂ ಗಂಗಾ ಜಮುನಾ ಸುದೆಕುಲು ಇತ್ತದೇ ಉಪ್ಪುಂಡು. ಅಕಲು ಸುದೆತ ಬರಿಟೆ ಒಪ್ಪೇರು. ಈ ತತ್ವಲ್ಲ ಸಹ ದೇವತೆಗಳ ಸೇವಕಾದುಪ್ಪುಂಡು. ಅಕಾಲ ಪಂಡ ಅಪಾಪಗ ಬರ್ಸ ಬರ್ಪುಜಿ. ಒವ್ವೆ ಸುದೆತ ಪ್ರವಾಹ ಬರ್ಪುಜಿ. ಪುದರೆ ಸ್ವರ್ಗ ಆದುಂಡು. ಐದವರ ಕೇನೊಡೆ ಈತೆ ಸ್ವರ್ಗದ ಆಯಸ್ಸು ಎತ್ತೊಂಜಿ ಆದುಂಡು ಪಂದು ಪನ್ಪೇರು. ಎಡ್ಡ ವಿಷಯ. ಅಲ್ಪ ಏರು ರಾಜ್ಯ ಮಲ್ತೊಂದುಲ್ಲೇರು ಪಂದು ತೂಕ ಏತೊಂಜಿ ಕತೆಕ್ಲೆನ್ ಪನೊಂದೇ ಉಪ್ಪೇರು. ಕಲ್ಪದ ಪಿರೋದ ಲೆಕ್ಕನೆ ಎಂಕುಲು ಪಾತ್ರನ ಅಭಿನಯ ಮಲ್ತೊಂದುಲ್ಲ. ರುದ್ರಜ್ಞಾನ ಯಜ್ಞರು ಮಸ್ತ್ ಪ್ರಕಾರದ ಅಸುರೇರ್ನ ಪಂಡ ರಕ್ಕಸರ್ನ ವಿಘ್ನಲು ಬೂರುಂಡು. ಮನುಷ್ಯರು ತೆರಿಪೇರು ಅಕ್ಕಸುರೇರು ಅತನ ರಕ್ಕಸೆರು ಮಿತ್ರದು ಕೊಳಕು ಗೊಬ್ಬರನು ಪಾಡೊಂದಿತ್ತೇರು ಬಂದು ಅಂಡ ಇಜ್ಜಿ ಮುಲ್ಪ ಎಂಚಿನ ವಿಘ್ನೋಲ್ ಪೂರ್ಣ ಬಂದು ನಿಕುಲ್ ತೂಪಾರು. ಅಬಲೆಯರ್ನ ಮಿತ್ರ ಅತ್ಯಾಚಾರ ಅಪನ ಬಂದಿತ್ತಂಡ ಪಾಪದ ಪಡ ಜಿಂಜುಂಡು ಒಂದು ಸಹನೆ ಮಲ್ಪುಲೆ ಪಂದು ಬಾಬಾ ತೀರ್ಪೇರು. ನಿಗುಲು ಬಾಬಾ ಒಕ್ಕ ಆಸ್ತಿನ ನೆನಪು ಮಲ್ತೊಂದಿಪ್ಪರು ಉಪ್ಪುಲೆ ಪಂದು ಬಾಬಾ ತೀರ್ಪೇರು. ಪೆಟ್ಟಿ ತಿನ್ಪುನ ಸಮಯಡ್ಲ ಸಹ ಶಿವ ಬಾಬಾ ಪಂದೇ ನೆನಪು ಮಲ್ಪುಲೆ. ನಿಕ್ಲಿಗಂತೂ ಬುದ್ಧಿಡಿ ಜ್ಞಾನ ಉಂಡು. ಎರೆಗಾಂಡಲ ನೇನು ಕಂಬಗು ಏರ್ಸವಿರಂದಿತ್ತಂಡ ಪಾದರುಲು ಘಾಟ್ ಪಾದರ್ನ ನೆನಪು ಮಲ್ಪುಲೆ ಪಂದು ಪಣ್ಣುದಿತ್ತೇರು. ಕ್ರೈಸ್ತ ನೆನಪು ಮಲ್ಪುಲೆ ಪಂದತ್ ಭಗವಂತನ ಕಡೆನೆ ಬಿರಲ್ ಮಲ್ತು ತೋಜ್ಪವೇರು. ಈತೊಂಜಿ ಲವ್ಲಿ ಆದುಲ್ಲೇರು ಐನೆಡ್ದವರ ಮಾತೆರಲೆಪ್ಪಿರು ಆತ್ಮನೇ ಲೆಪ್ಪುಂಡು. ಈತ ಆತ್ಮಾಭಿಮಾನಿ ಅಪನೆಟ್ಟೆ ಪರಿಶ್ರಮ ಉಂಡು. ಅಜ್ಪತ್ತ ಮುಜ್ಜಿ ಅನ್ಬೋಡು ನಿಕ್ಲು ದೇಹಾಭಿಮಾನ ಉಪ್ಪರು. ಈ ಒಂಜಿ ಅಂತಿಮ ಜನ್ಮಡು ಅರ್ಧಕಲ್ಪದ ಅಭ್ಯಾಸನು ಸಮಾಪ್ತಿ ಮಲ್ಪಡಪ್ಪನು. ದೇಹಿ ಅಭಿಮಾನಿ ಅಪನೆಡ್ದವರ ಸ್ವರ್ಗದ ಮಾಲೀಕ ಅಪರಂದಿ ನಿಕಲು ತೆರಿಯೊಂದರು. ಏತ ಮಲ್ಲಾಯಿನ ಪ್ರಾಪ್ತಿಯಿಂದ ಐದವರ ರಾತ್ರಿ ಪಗೆಲು ಇದ್ದು ಈ ಪ್ರಯತ್ನ ಮಲ್ತೊಂದಿಪ್ಪಡು. ಮನುಷ್ಯರು ವ್ಯಾಪಾರ ಇಂಚಿನ ಕಾದು ಪರಿಶ್ರಮ ಮಲ್ಪೇರು. ವ್ಯಾಪಾರ ಮಲ್ಪನಾಗ ಮನುಷ್ಯರಿಗೆ ಏಪಲ ಅಕ್ಕಲಿಕೆ ತೂಕಡಿಕೆ ಬರ್ಪುಜಿ ದೇಪಂಡವು ವ್ಯಾಪಾರ ಆದುಂಡು. ಕಾಶದ ಖುಷಿ ಉಪ್ಪುಂಡು. ಸುಸ್ತಾದುಪ್ಪನ ಪಾತ್ರಣೆ ಉಪ್ಪುಜಿ. ಬಾಬಲ ಸಹ ಅನುಭವ್ಯತೆ. ರಾತ್ರಿ ಸ್ಟೀಮರ್ಸ್ ಬರಂದಿತ್ತಂಡು. ಐದವರ ಭತ್ತದ ಸಾಮಾನ್ಯನ್ನು ಮಾರಾಟ ಮಲ್ತೊಂದಿತ್ತರು. ಓಡಿಮುಟ್ಟ ಗ್ರಾಹಕರು ಲಗೇಜ್ ಖಾಲಿಯಾದ ಪೂಜೆ ಅಡಿಮುಟ್ಟ ಆಕ್ಲೇನು ಬುಡೊಂದಿಜ್ಜಾನು. ಬಾಬಲ ಸಹ ಅನುಭವ ರತನೆ ದೆತ್ತೊಂದಿರು. ಮೇರು ಮಾತ ಅನುಭವ ಮಲ್ತದೇರು. ಮೇರು ಹಳ್ಳಿ ಬಾಲಕಾದುಲ್ಲೇರು. ಪತ್ತು ಆನೆಗು ಒಂಜಿ ಮನ ಅರಿನು ಮಾರಂದಿತ್ತೇರು. ಇತ್ತೆ ತೂಲೆ ವಿಶ್ವದ ಮಾಲೀಕಾದ ಪುಲ್ಲೇರು. ಏಕ್ದಮ್ ಹಲ್ಲಿದಾರದಿತ್ತೇರು. ಐದು ಪಕ್ಕ ಏಕ್ದಮ್ ಬಂಗಾರದ ವ್ಯಾಪಾರಿಯಾದ ಬಿಡ್ತೇರು. ಇದು ವಜ್ರದ ವ್ಯಾಪಾರದ ಪಾತ್ರ ಐದು ಪಕ್ಕ ಮುಲ್ಪ ಸತ್ಯವಾದ ವ್ಯಾಪಾರಿಯಾಯಿರು. ಇದು ರಾಯಲ್ ವ್ಯಾಪಾರ ಆದುಂಡು. ಬಾಬಾ ಮಸ್ತ್ ಅನುಭವಿಯಾದುಲ್ಲೇರು. ಬಾಬಾ ವೈಸರಾಯ್ ಮುಂಚಿನ ಇಲ್ಲಗ್ ತಮ್ಮ ಇಲ್ಲಗ್ ಪೋಯ್ಲಕನೇ ಪೋಂದಿತ್ತೇರು. ಇದಕ್ಕೆ ಅವಿನಾಶಿ ಜ್ಞಾನರತ್ನ ಬಂದು ಪನ್ಪೇರು. ಬುದ್ಧಿ ಏತು ಧಾರಣ ಮಲ್ಪರೋ ಆತನಿಕ್ಲು ಪದಮಪತಿ ಆಪೇರು. ಶಿವಬಾಬಾಗ ಸೌದಾಗಾರ ರತ್ನಾಗಾರ ಬಂದು ಪನ್ಪೇರು. ಅದರ ಮಹಿಮೆಯೆಲ್ಲ ಸಹ ಮಲ್ಪೇರು. ಐದು ಬಕ್ಕ ಸರ್ವವ್ಯಾಪಿ ಬಂದು ಪಡೆದು ಬಿಡುಪೇರು. ಮಹಿಮೆದ ಜೊತೆಗೆ ಏತೊಂಜಿ ನಿಂದನೆ ಇಂದು ಭಕ್ತಿ ಮಾರ್ಗದ ಸ್ಥಿತಿಯಾದುಂಡು. ಏಪ ಭಕ್ತಿ ಪೂರ್ಣ ಆದುಪ್ಪು ನಪಗ ಯಾನು ಬರ್ಪೆ. ಏರು ಮಸ್ತ್ ಭಕ್ತಿ ಮಲ್ಪೆರೋ ಅವು ಸಹ ಸಿದ್ಧ ಆದುಪ್ಪುನು ಮಾತಿರದಲ್ಲ ನಿಕುಲು ಹೆಚ್ಚ ಭಕ್ತಿ ಮಲ್ಪರು. ಅಕ್ಲೆ ಬತ್ತದ ಮುಲ್ಪ ಬ್ರಾಹ್ಮಣ ಆಪೇರು. ಐದು ಬಕ್ಕ ಭಕ್ ಬಾಬರ್ದು ಪೂಜ್ಯಾಪನ ಆಸ್ತಿನ ಪಡೆಪೇರು. ರಾವಣೆ ಪೂಜಾರಿ ಅದು ಮಲ್ತೆ ಬಾಬಾ ಪೂಜ್ಯಾದ ಮಲ್ಪೇರು. ಇಂದು ಭಗವನ್ ಆಚಾದಪುಂಡು. ಭಗವಂತ ವರಿಯಾದುಲ್ಲೇರು. ರಡ್ಡು ಮೂಜಿ ಭಗವಂತ ಪೆರ ಸಾಧ್ಯ ಇಚ್ಚಿ. ಗೀತೆದ ಭಗವಂತನ ಬಗ್ಗೆ ಪಂತೇರು. ಶಿವ ಭಗವನ್ ವಾಚ ಇಂದೆತ್ತ ಬದಲು ಕೃಷ್ಣನ ಬುದ್ಧನ ಪಾಡದೇರು. ಏತೊಂಜಿ ವ್ಯತ್ಯಾಸ ಉಂಟು. ಬ್ರಾಹ್ಮಣಸರ ಗೀತೆಡು ಈ ಪುದರ್ ಬದಲಾವಡು. ಐದು ఒక ಪತಿತ ಪಾವನ ಬಲಿ ಬಂದು ಲೆಪ್ಪೇರು. ಬಾಬಾ ಪಾವನಾದ ಮಲ್ಪೇರು. ರಾಮನೇ ಪತಿತಾದ ಮಲ್ಪೆ. ಐದವರ ತೆರಿಯೊಂಡ್ರೆ ಏತೊಂಜಿ ಬುದ್ಧಿ ಬೋಡು. ಶ್ರೀಮತದ ಶ್ರೇಷ್ಠಾತಿ ಶ್ರೇಷ್ಠ ಮತ ಒರಿ ಬಾಬನಾದುಂಡು. ಈ ಲಕ್ಷ್ಮೀನಾರಾಯಣರು ಬಾಬನ ಮತೊರದೆ ಆದುಲ್ಲಿರು. ಎಡ್ಡ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದ ದಿಕ್ಕಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಬಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲೆಗೆ ಆತ್ಮಿಕ ಭಾವನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲೆಯ ನೆನಪು ಪ್ರೀತಿ ಬಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಒಂಜಿ ಈ ಒಂಜಿ ಜನ್ಮದ 23 ಜನ್ಮದ ಪರತ್ ದೇಹಾಭಿಮಾನದ ಅಭ್ಯಾಸವನ್ನು ಅಲಿಸವನ ಪರಿಶ್ರಮ ಕೊಡು. ದೇಹಿ ಅಭಿಮಾನಿಯಾದ ಸ್ವರ್ಗದ ಮಾಲೀಕಾವಟ ಅಪನು. ರಡ್ಡು ಈ ವಜ್ರ ಸಮಾನ ಉತ್ತಮ ಜನ್ಮಡು ತಮ್ಮ ಬುದ್ಧಿನ ತಿರ್ಗಾಯರ ಬುಟ್ರಬಲ್ಲಿ ಸತೋ ಪ್ರಧಾನ ಅವಡು ಪರಿಸ್ಥಿತಿನ ಸಹನೆ ಮಲ್ತದ್ದು ಬಾಬರ್ದು ಪೂರ್ಣ ಆಸ್ತಿಯಿಂದ ನೋಡಪ್ಪನು. ವರದಾನ. ಸಾಕಾರ ಬಾಬನ ಸಮಾನ ತಮ್ಮ ಪ್ರತಿಯೊಂಜಿ ಕರ್ಮವನ್ನು ನೆನಪಾರ್ಥವಾದ ಮಲ್ಪನಂಚಿನ ಆಧಾರ ಮೂರ್ತಿ ಒಕ್ಕ ಉದ್ಧಾರ ಮೂರ್ತಿ ಭವ. ಎಂಚ ಸಾಕಾರ ಬಾಬಾ ತನ್ನ ಪ್ರತಿಯೊಂಜಿ ಕರ್ಮವನ್ನು ನೆನಪಾರ್ಥ ಮಲ್ಪೇರು. ಅಂಚನೆ ನಿಕ್ಲು ಮಾತೆಲ್ಲ ನಿಕ್ಲಿನ ಆಧಾರ ಮೂರ್ತಿ ಅಂಚನೆ ಉದ್ಧಾರ ಮೂರ್ತಿ ಬಂದು ತೇರಿ ಒಂದು ನಡಪರು. ಅಪಗನೆ ಪ್ರತಿಯೊಂಜಿ ಕರ್ಮ ನೆನಪಾರ್ಥ ಆದುಪ್ಪುಂಡು. ಏರು ಅಕ್ಲೇನು ವಿಶ್ವ ಪರಿವರ್ತನೆದ ಆಧಾರ ಮೂರ್ತಿ ಬಂದು ತೀರುವೇರು. ಆಕ್ಲ ಪ್ರತಿ ಕರ್ಮ ಶ್ರೇಷ್ಠ ಆದುಪ್ಪುಂಡು. ಅಂಚನೆ ವೃತ್ತಿ ದೃಷ್ಟಿ ಸರ್ವರ್ನ ಕಲ್ಯಾಣದ ಭಾವನೆ ಇಪ್ಪುಂಡು. ಆಯ್ನವರ ಪ್ರತಿ ಕರ್ಮ ಶ್ರೇಷ್ಠವಾದ ಬುಡುಪುನು. ಇಂಚಿನ ಶ್ರೇಷ್ಠ ಕರ್ಮ ನೆನಪಾರ್ಥ ಆದುಂಡು. ಸ್ಲೋಗನ್. ಸತ್ಯತೆದ ಶಕ್ತಿನ ಧಾರಣ ಮಾಡಬೇಕಾದ ಸಹನಶೀಲಾಲೆ. ಅವ್ಯಕ್ತ ಸೂಚನೆಗಳು. ಸದಾ ಹರ್ಷಿತ ಆದುಪ್ಪೆರೆ ತಮ್ಮ ಸ್ವಭಾವನು ಸರಳ ಮತ್ತೊಂದೇ ಸಹನಶೀಲಾಲೆ. ಈ ಸಹಜ ಯೋಗಿ ಜೀವನಡು ಒಂಚು ವೇಳೆ ಕಷ್ಟದ ಅನುಭವಾಂಡ ಸಹಜ ರಾಜ್ಯ ಎಂಚ ಮಲ್ಪರು. ಮುಲ್ಪದ ಸಂಸ್ಕರಣೆ ಅಲ್ಪ ಲೆತೊಂದು ಪೋಪುಂಡು. ತೂಲೆ, ನಿಕಲ್ನ ನೆನಪಾರ್ಥ ಇಂಚಿನ ಮಾತ ದೇವತೆಗಳ ಚಿತ್ರ ಮಲ್ಪೆರ್ ಅಕಲ್ನ ಮೋನೆಡ್ ಸರಳತೆ ಅವಶ್ಯವಾದ್ ತೋಜುಂಡು. ಆಯಿನೆಡ್ದಾವರ ಏರ್ ಏತ್ ಸಹಜ ಪುರುಷಾರ್ಥಿಯಾದ್ ಉಪ್ಪೆರ್ ಅಕುಲು ಮನಸ್ಸುಡ್ ಸರಳತೆ, ವಾಚೊಡು ಸರಳತೆ, ಕರ್ಮೊಡ್ಲ ಸರಳತೆ ಉಪ್ಪುಂಡು. ಅಕಲೆಗ್ ಪರಿಸ್ಥೆ ಪಂದ್ ಪನೊಡಾಪುಂಡು. ಚ ಓಂ ಶಾಂತಿ.